ನಮಸ್ಕಾರ ಮಾತೆರೆಗ್ಲ ಶೆಟ್ಟಿ ರಿಯಾನ್ಶ್ ಲಕ್ಷ್ ಯೂಟ್ಯೂಬ್ ಚಾನಲ್ ನಿಗಲೆಗೆ ಮಾತೆರೆಗ್ಲ ಸ್ವಾಗತ. ಕಾಣದ ಅವರದ ಆಡು ಚಾ ತಿಂಡಿ ಪುರ ಇತ್ತ ಅಡ್ಡಿಲ ಅವಡ ಉಂಡು ಇದು ತುಲೆ ನಾ ಕಿಚನ್ ಪುರ ತುಲೆ ಮೆಸ್ಸಿ ಕಿಚನ್ ಆತನೆಲ್ಲ ಅವೇನು ಪೂರ ಇತ್ತು ಸಮಾಲ್ ಪರಂಡು ಮೆಸ್ಸಿ ಕಿಚನ್ ಅಲ್ಲೇ ಜೋಕ್ಲೆಗೆ ಬರ್ಸೋಕೆ ರಜೆ ಕೊಡ್ತೇವೆ ಅಲ್ಲ ತುಲೆ ವರಿ ಮೂಲುಲ್ಲೆ ಒರಿ ಮೂಳುಲ್ಲೆ ಅಲ್ಲ ಗೊಬ್ಬುನ್ ಟಿವಿ ಚಾಲು ಪೂರಾ ಪಸಾರ ಉತ್ತರದ್ದು ಎರಂಡು ಚಲೋ ಕುಂಟಾರ್ತದ ಆಡನ್ನ ಕುಂಟಾರ್ತದ ಅದನ್ನ ಕುಂಟಾರ್ತದಂತ ಮಿಷಿನ್ ಪಾಡ್ದೇನ ನುಂಗು ಜೊತೆ ಹೋದರೆ ಮಿನಿದಾಲೆ ಚೋಡು ಜೋಕುಲ್ ಮೀದು ಬತ್ತೇರು ಬರೀ ನಂಗುಲ್ಲೆ ತೆಂಗುದು ಕೊದೊಂದುಲ್ಲೆ ಕುಣಂಜಿಲ್ಲ ಉಳ್ಳಿ ಕುಡಂಜಿ ಬಟ್ರು ಅಲ್ಲ ಮೊದಲೇರು ಕೈ ಮುಗಿ ಅಂತಲ್ಲೇರು ಕೈ ಮುಗಿದು ಬರ್ತಾರೆ ಅಟ್ಟ ಬೋರ್ದು ಬಟ್ರು ಹಾಯ್ ಒಳ್ಳೆ ಓಕೆ ರೆಡಿ ಆದ ಬರ್ತೇವೆ ಹಂಗೆ ಮಾಡಿಯಾ ರೆಡಿ ಆಯಾ ಜೋಕುಲ್ ಮೀದು ಪೂರ ರೆಡಿ ಆಗಿ ಬೊಕ್ಕ ಗೊಬ್ಬುಗ ದಾಲ ಪಂದು ನೆಕ್ಸ್ಟ್ ಆಯ್ ಎಲ್ಲಿ ಆಯಲ್ಲ ಬರ್ತೀರಪ್ಪ ಒಂಚೂರು ಗೊಬ್ಬುಗ ಬಂದು ಎಲ್ಲ ಅಟಿಲ ಅದು ಚೂರು ಗೊಬ್ಬರ ಬೋಯ ಕೈ ಪಾವುಡು ಚೂರು ದಾಲ್ ಉಂಟು ಅದನ್ನು ಬೇಯರದಿದೆ ಮುಂದೆ ತೌತೆ ಉಂಟು ತೌತೆ ಬೇರೆ ಬಟ್ರ ದಾಲ್ ದಾಲ್ ಪಾಡು ಮಲ್ಪುಗ ಅಂತ ಏನೇ ಏನು ಅನ್ಸಬಹುದು ಓ ಕಲರ್ದ ಬ್ಲ್ಯಾಕ್ ಕಲರ್ ಓಕೆ ಆಗಿನ ಬೋರ್ಡ್ಗೆ ಕೊಡ್ತಾರೆ ಲಕ್ಕಿನ ಬಾರಿ ಇತ್ತೆ ತುಕ ಲಕ್ಕಿ ಏರಕ್ಕೆ ಪತ್ತುವೆ ತುಕ ಆವ್ ಚಲೋ ಗುಡಿ ಗುಡಿ ಟೈಮ್ ಪಾಸ್ ಗಂದು ಗೊಬ್ಬು ಒಂದಿತ್ತ ಇಲ್ಲಿ ಪೂರ ಒಟ್ಟರಾಸೆ ಉಂಡಾವೆ ನಿಕುಲು ಇಗ್ನೋರ್ ಮಲ್ಪಲೆ ಖಾಲಿ ಎಂಕಲೆ ಅಂತೂಲೆ ಐಟು ಪೂರ ಒಟ್ಟರಾಸೆ ಇರ್ತೀನಿ ನಾನು ಬೊಕ್ಕಂಡತೆ ಹೊರಾನೆ ಪೂರ ಸಮ ಮಲ್ತಿಪ್ಪಿ ನಾವು ಎದ್ದಿಂಡಲ್ಲ ಆತೆ ಅಪ್ಪನ ಬೊಕ್ಕ ಐಕೆನೇನು ಅಲ್ಪನು ಪೂರ ಹೊರ ನಿಕಲೆ ಎತ್ತು ಮಲ್ಪರೆಂಡು ಮಲ್ಪಲೆ ಅಂಚಿ ಇಂಚಿ ಗಜ ಗಜ ಬೊಕ್ಕ ಏನು ಹೊರನೆ ಸಮ ದೀಪೆ ಅಂದು ಬೊಕ್ಕ ದೀಪಿನಿ ಕುಟು ಕುಟು ಇದು ಎನ್ನ ಬಾರಿ ಇತ್ತಂದು ಮಗೆ ಕ್ಯಾಮರಾ ಪೂರ ಚಾಲ್ ಮಲ್ತು ಕೊಟ್ಟು ಕಣ್ಣು ಕುಂಟು ಕಟ್ಟಿದಿತ್ತಂದು ಆಯ್ ಕ್ಯಾಮರಾ ಪೂರ ಚಾಲ್ ಮಲ್ತು ಕೊಟ್ಟು ಒಂದಿರು ಪತ್ತಲೆ ಎಂದೆನ್ನ ಗೈಟು ಕೊರ್ದಿತ್ತೆ ಅವಿನೇ ಅನ್ಬತ್ತದು ಇತ್ತಾಗಲ್ಲ ನಾಡೊಂದಿತ್ತಯ್ಯ ಪಿಲ್ಲರ್ ಕಲ್ಲೇ ಅವು ಪಿಂಗಿ ಚಲೋಡ ಚಾಲಿನೇ ಉಂಟು ಚಾಲ್ ಲಕ್ಕಿ ಬ್ಲೈಂಡ್ ಫೋಲ್ಡ್ ಆತೆ ಎರ್ಲಿ ಇದ್ರ ಬೆತ್ತರಡ ಬನ್ಲೆ कोई है प्रिंस
ರೆಡಿಯಾ? ಅಗುಲು ಐಟೇನೆ ಉಳ್ಳೇರು ತೆಂಗುದು ಕುಲ್ದಿನ ಅಗುಲು ಎಂಕ್ ನಾಡ್ದು ಸಾಕು ಕಣ್ಣಗೆ ಒಂದು ಗಂಟೆ ತಿನ್ನದೆ ಕುಂಟು ನಾಡು ಒರಿಯಾಂಡಲ ಉಳ್ಳೇರ ಇಜ್ಜೇರ ಅಗುಲು ತೆಂಗುದು ಕುಲ್ದಿನ ಐಟೆ ಪೋದು ಎಂಕ್ ಲೆತ್ತು ಸಾಕು. ಎಂಚಾಂಡಲ ಒರಿಯನ ಔಟ್ ಮಲ್ತದ ಬೊಕ್ಕ ಒನಸ್ಗೆ ಕುಲಿಯ ಎಂಕುಲು ಒಂಚೂರು ಕೊಡದ ಸೋಯಾಬೀನ್ ಉಂಟು ಒಂಚೂರು ಸಾಂಬಾರ್ ಉಂಟು ಮಗ್ಗೆಲ್ಲ ಕುಲ್ದಿ ಆಯ್ತು ದಾಲ್ ಬೈಚೇರು ಒನಸ್ಗೆ ಮೋನೆ ಬಾದಲು ಒನಸ್ಲ ಆಡ್ ಎಂಕಲ್ನ ಚೊಲದೆ ಬಾಜನ ದಿಕ್ಕಗ ಜೋಕುಲು ಒನಸ್ ಮಲ್ತೊಂದು ತೂಪೆತ್ತೆ ಏನು ಮಲ್ತೊಂದು ಮಳೆ వచ్చందల్లే కుడరి వాళ్ళ సర్కస్ మొత్తందల్లే దేతును పూతన తేరు ಗೊತ್ತಿ ಕೂಡ వచ్చాಡ ಸೊ ಇದು ಬೈಯದ ಗಂಟೆ ಆತಂಡ ನಾಲರೆ ಕೆಲವೊಂದು ಆರಾಮಲ್ದು ಇತ್ತೆ ಓದೊಂದಿಲ್ಲ ಮತ್ತೆ ಓದೊಂದಿಲ್ಲೇ ಅಂಚೆನೆ ಉಳ್ಳಿ ಬಿಟ್ಟೆ ಅದಕ್ಕೆ ಬೋರ್ಡ್ಗೆ ಫ್ರೆಂಚ್ ಫ್ರೈಸ್ ಬಸ್ಸೆಲ್ಲ ಬರೋದಂಟ ತಿಪ್ಪಿದ ಲಾಕ್ಕೆ ಫ್ರೆಂಚ್ ಫ್ರೈಸ್ ಮಲ್ತದೀತ ಬೆಚ್ಚೊಂಡುತ್ತೆ ತಿನ್ನೋಡುತ್ತೇವೆ ಚಲೋ ತಿನ್ನುವಾಗ ಬೆಚ್ಚೊಂಡು ಬಲೆ ಪಕ್ಕ ತಿನ್ಕ ಬಲೆ ರಾತ್ರದ ವನಸ್ಸಿಗಿತ್ತೆ ಮೂಲು ಕುಕ್ಕರ್ಡು ನುಪ್ಪಾಂಡು ಚೂರು ತೌತಿಗೆ ದಾಲ್ ಪಾಡ್ದು ಒಂಚೂರು ಸಾಂಬಾರು ಮಲ್ತೆ ಅಡಿಗೆ ಒಂಚೂರು ರೆಡ್ ಬದಾನೆ ಇತ್ತು ನಾವೇನು ಅಡಿಗೆ ಸುಕ್ಕ ಬಾಜಿಲೆ ಕಲ್ತೆ ಚಪಾತಿಗೆ ತಿಂದ್ರೆ ಇತ್ತು ನಾನು ಚಪಾತಿ ಮಲ್ಪೊಡೆ ಕೈತಿಟ್ಟು ಪೀಟ್ ಕಲದಿ ಚಲೋ ಇನ್ನಿತ ವ್ಲಾಗ್ ನಾನು ಎಡೆಗೆ ಮುಗಿಸೊಂದಿಲ್ಲ ಇದೆಲ್ಲಗೆ ನೆಕ್ಸ್ಟ್ ವ್ಲಾಗು ಸಿಕ್ಕು ಎನ್ನ ಒಂದೊಂಜಿ ಸಿಂಪಲ್ ಆದ ಒಂಜಿ ದಿನದ ವ್ಲಾಗ್ ಇಷ್ಟ ಅಂಡ ನಿಗಳೊಂಜಿ ಪ್ಲೀಸ್ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್. ಥ್ಯಾಂಕ್ ಯು, ಬಾಯ್.